ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಇನಿ ಫ್ರೈಡೆ ಅಂಚ ಮಸ್ತ್ ಸಮಯದ ಬೊಕ್ಕ ಎಂಕ್ಲ ಒಂಜಿ ವೀಕೆಂಡ್ಗ್ ಫ್ರೀ ಇಂದುಪ್ಪುನು ದಾಯಪಂಡ ಇಜ್ಜಿನ ದಾದಾಂಡಲ ಒಂಜಿ ಫಂಕ್ಷನ್ ಇಜ್ಜಿನ ಪಿದಾಯಿ ಪೋಪಿನ ಅಂಚ ದಾದಾಂಡಲ ಪ್ಲಾನ್ ಉಪ್ಪುಂಡು ಅಂಚ ಕೋಡೆ ಮಮ್ಮಿ ಬನ್ನಾಗ ತೊರಕೆ ಪತ್ತೊಂಬೈದೆರ್ ಮೀನ್ ಅಂಚ ಐತ ಸುಕ್ಕ ಅಮ್ಮ ಸೂಪರ್ ಮನ್ಪೆರ ಅಂಚ ನಿಕಲ್ಡ ಐತ ರೆಸಿಪಿ ಶೇರ್ ಮಲ್ಪುಗ ಬಂದ ಮೀನ್ ಯಾನ್ ಟೇಸ್ಟ್ ಮಂತೀನಿ ಈ ಸಲ ಊರು ಪೋದಿಪ್ಪುನಗ ಪಂಡ ಎನ್ನ ಹಸ್ಬೆಂಡ್ ಇಲ್ಲಡ ನಮ್ಮ ಮಾಮಿ ಮಲ್ತಿತ್ತೆರ್ ಎಂಕ್ ಮಸ್ತ್ ಇಷ್ಟ ಅಂಡ ಅಂಚ ಅಂಚ ಅಮ್ಮಲ ಸೇಮ್ ರೆಸಿಪಿ ಮನ್ಪೇರ ಅಂಚೆನ ಮಮ್ಮಿಗ್ಲ ಇಷ್ಟಗ ಅಕ್ಲೆ ಎಲ್ಲಿ ಪುನಗ ತಿನ್ನೊಂದಿತ್ತೆರಿಗೆ ಅಂಚೆತ್ತೆ ಇಂದು ಇತ್ತ ಒಂಜಿ ಮಸಾಲ ಕಂತೆರ ಇಟ್ಟು ಬೊಕ್ಕ ಎಂಕ್ಲು ಊರುರ್ದು ಬತ್ತಿ ಬೊಕ್ಕ ಅಂಚೆತ್ತೆ ಆ ರೆಸಿಪಿನ ನಿಕಲ್ಡೆಲ್ಲ ಶೇರ್ ಮಲ್ಪುಗ ಅಂದ ಅಮ್ಮ ಎಡ್ಡೆ ಮನ್ಪೇರ ಮೀನ್ ಕೋಡೆ ಕಟ್ ಮಲ್ತದ ವಾಶ್ ಮಲ್ತ್ ಪೂರ ನಮ್ಮ ಹೌಸ್ ಹೆಲ್ಪ್ದಾರ್ ದೀದ್ ಪೋತೆರ ಅಂಚೆತ್ತೆ ಹೊರ ಕ್ಲೀನ್ ಮಂತನಾಂಡ್ ನೀರ್ ಪಾಡ್ದು ಆತೆ ಅಂಚ ಬಲೆ ತೂಕ ಪೋಯ್ ಅಮ್ಮಡಕೇನ್ಗ ಅಮ್ಮನ ರೆಸಿಪಿ ಇಷ್ಟು ಜನ ಗೊತ್ತಿಪ್ಪು ಇಂದು ರೆಸಿಪಿ ಏರೇ ಗೊತ್ತಿಜ್ಜಕ್ಲೆಗಿಂದು ಯೂಸ್ ಆಪುಂಡು ಒಂದು ಅಂಚ ಅಮ್ಮ ಆಲ್ರೆಡಿ ಪೂರ ಇಂದು ಏನ ಪೂರ ಥಿಂಗ್ಸ್ ಬೋರ್ಡ್ ಟೊಮೆಟೊ ಆನಿಯನ್ಸ್ ಪೂರ ಕಟ್ ಮಲ್ತ ದೀತೆರ ಒಂದು ಮೀನಿಗೆ ನಮ್ಮ ತುಳುಟು ತೊರಕೆ ಪನ್ಪ ಅವು ಇಂಚ ತೂನಾಗ ಏನ ಚಿಕನ್ದ ಪೀಸಸ್ ಕಟ್ ಮಂತ ದೀತಿನ ಉಪ್ಪುಂಡು ಅಂಚ ತೋಜುಂಡು ಎಣ್ಣೆ ದಿಯೇರ ಆಯ್ಕೊಂತ ಏನ ಸಾಸಿವೆ ಪಾಡ್ಯರ ಏನ ಪುರಂಡಾಯ್ತು ಈರುಳ್ಳಿ ಚಿಲ್ಲಿ ಗ್ರೀನ್ ಚಿಲ್ಲಿ ಕರಿಪತ್ತ ಬೊಕ್ಕ ಇದು ಗಾರ್ಲಿಕ್ ಜಿಂಜರ್ ಆನಿಯನ್ ಗಾರ್ಲಿಕ್ ಜಿಂಜರ್ ಬೊಕ್ಕ ಗ್ರೀನ್ ಚಿಲ್ಲಿ ಬೊಕ್ಕ ಇಂದು ಏನ ಕರಿಬೇವು ಅವೇನು ಪಾಡ್ದು ಫ್ರೈ ಮಾಡ್ಬಿಡುತ್ತ ಅವೇನು ಆನಿಯನ್ ಫುಲ್ ಬ್ರೌನ್ ಅವಡ ಬ್ರೌನ್ ಕಲರ್ ಬರೋದು ಆನಿಯನ್ ಪೂರ ಒಂತೆ ಬ್ರೌನ್ ಕಲರ್ ಬರೋಡು ಐದು ಬೊಕ್ಕ ಏನ ಪಾಡ್ರೆ ಫಿಶ್ ಓಕೆ ಇಂದು ಆನಿಯನ್ ಅಂತೆ ಬ್ರೌನ್ ಕಲರ್ ಬರೋಡು ಐದು ಬೊಕ್ಕ ನಮ್ಮ ಕಟ್ ಮಂತಿನ ಫಿಶನ್ ಪಾಡ್ರೆ ಪುಡಿ ಹಾಕಿ ಓಕೆ ಇಂದಿತ್ತೆ ಆನಿಯನ್ ಬ್ರೌನ್ ಅವನ್ ಬತ್ತುಂಡು ಅಂಚ ಅಮ್ಮ ಈಗ ಅವು ಕಟ್ ಮಂತಿನ ಫಿಶ್ ಪಾಡ್ಯರ ಅವು ಏನ ಡೈರೆಕ್ಟ್ ನಮ್ಮ ಪುಡಿ ಮೀನು ಓಕೆ ಇಂದು ಎಣ್ಣೆಡ್ ಫ್ರೈ ಮಾಡ್ಕೊಂಡು ದಾಯ್ ಪಂಡ ಒಂತೆ ಬೇಯ್ದಾಯ್ ಬೊಕ್ಕ ಕೆಲವರ ಟೇಸ್ಟ್ಗ್ಲ ಬೊಕ್ಕ ಪೊಡಿ ಆಪುಜಿ ಮೀನು ಐಕಂದ್ಗೆ ಮೀನು ಪಚ್ಚಿ ಕಲರ್ ಇತ್ತನಕ ಇಂತ ಎಣ್ಣೆಡು ತಿರ್ಗಂತ ಕಲರ್ ಪೂರ ಚೇಂಜ್ ಆಗಿ ಬರೋದು ಅದಾಗ ಗಟ್ಟಿ ಹಾಕ್ಬೇಕು ಕಲರ್ ಚೇಂಜ್ ಆಗಿಲ್ಲ ಸಬ್ಜಿ ಪೂರ ಟ್ರೈ ಮನ್ಪುಲ್ಲ ಇಂದು ರೆಸಿಪಿ ಮಸ್ತ್ ಶೋಕ್ ಹಾಪುಂಡು ಒಂತೆ ಚಿಕನ್ ಸುಕ್ಕ ತಿನ್ಲಕ್ಕನೆ ಹಾಪುಂಡು ಸೇಮ್ ಚಿಕನ್ ಸುಕ್ಕನೆ ಒಂತತ್ತಿಗೆ ಚಿಕನ್ ಸುಕ್ಕನೆ ಗೊತ್ತೇ ಎನ್ನ ಕಸಿನ್ ಮುರಣಿ ತಿನ್ನೊಂದು ಪನೊಂದುಲ್ಲೆ ಇಂದು ಚಿಕನ್ ಫಿಶ್ ಅಂದ ಹಾಗೆ ಅಂದಾಜಾತಜಿ ಫಸ್ಟ್ ರಡ್ಡು ಬೈಟ್ ತಿನ್ನ ಮುಟ್ಟ ಅಮ್ಮ ಅರ್ನ ಸ್ಪೆಷಲ್ ಮಸಾಲ ಪಾಡೊಂದುಲ್ಲೆರ ಐಟ್ ದಾದ ಪುರುಂಡಮ್ಮ ಕೊತ್ತಂಬರಿ ಜೀರಾ ಓಕೆ ಮೆಂತೆ ಓಕೆ ಪೆಪ್ಪರ್ ಬ್ಲ್ಯಾಕ್ ಪೆಪ್ಪರ್ ನೆಕ್ಸ್ಟ್ ಓಮ್ ಕಾಳು ನೆಕ್ಸ್ಟ್ ಒಂದು ಪಾಡು ಸಾಸಿವೆ ಓಕೆ ಆಯ್ನೇನ ಪಾಡ್ದು ಫ್ರೈ ಖಾಲಿ ಎಣ್ಣೆಗಿನ್ನ ದಾದ ಪೊಡಿ ಅಂಚೆನೆ ಫ್ರೈ ಮಾಡೋದು ಹಿಂಡಿ ಫ್ರೈ ಮಾಡೋದು ಆತ ಪೂರ ಥಿಂಗ್ಸ್ ಪಾಡ್ದು ಪೌಡರ್ ಮಂತದ ಫ್ರೈ ಮನ್ಪರುಂಡ ಫ್ರೈ ಬೆಚ್ಚ ಅನ್ಕೊಂಡ ಮೂರು ಮಿಕ್ಸಿಡ್ ಪೊಡಿ ಮಲ್ಪರಂತ ಬೆಚ್ಚ ಮಲ್ಕೊಂಡ ಆರ್ ಪನ್ನ ಥಿಂಗ್ಸ್ ಪೂರ ಪಾಡ್ದು ಚೂರು ತವಟ್ ಬೆಚ್ಚ ಮಂತದ ಬೊಕ್ಕ ಅವೇನು ಪೌಡರ್ ಮನ್ಪೊಡು ಬೊಕ್ಕ ಅವೇನು ಮಂತದ ಈ ಓಲಿ ಮಸ್ತ್ ಟೈಮ್ ಊಟ ಪಂಡ ನಮಕ್ ಪಿರ ಏನ ಪ್ರಿಪೇರ್ ಮನ್ಪೊಡೊಂದಿಜ್ಜಿ ಮಸಾಲ ಪೂರ ಅವೇ ಪೌಡರ್ನ ಪೂರ ಇಕ್ಲ ಯೂಸ್ ಮನ್ಪೊಲಿ ಸ್ಪೆಷಲಿ ಅವು ಚಿಕನ್ ಮಸಾಲತೆ ಚಿಕನ್ ಸುಕ್ಕ ಮಸಾಲ ಬಾಜಿ ಪೂರ ಪಾಡೋದು ವೆಜ್ ಬಾಜಿಗ್ಲ ಪೂರ ಪಾಡೋಲಿಗ ಪಜ್ಜಿ ಚಿಲ್ಲಿ ಪಾಡ್ತೀನಿ ತಂಚದು ಒಂದಕ್ಕೆ ಎಣ್ಣೆಡು ಫ್ರೈ ಮಾಡ್ಬೋದು ಏನ ಚಿಲ್ಲಿ ಉದ್ದಕ್ಕೆ ಪಾಡಿಯತ್ತ ಇಂದತ್ತು ಎಲ್ಲ ಫ್ರೈ ಆಗ್ತದೆ ಸ್ಮೆಲ್ ಬರ್ತದೆ ಇಂಕಿತ್ತೇನೆ ಜೋರು ಬಡ ಒಂದೊಂದು ಆತು ಶೋಕು ಸ್ಮೆಲ್ ಬರೋಂದುಂಡು
ಬೊಕ್ಕ ನಾನು ನೆಕ್ಸ್ಟ್ ರೋಸ್ಟ್ ಆನೊಂದು ಆನಿಯನ್ ಕಟ್ ಮಾಡ್ಸಿದ್ದೆ ಆನಿಯನ್ ಪಿರ ಆನಿಯನ್ ಪಾಡ್ರಂಡ ಒಟ್ಟು ಬೆಯ್ಯೋದು ಎಕಡೋರ ಫ್ರೈಕ್ ಪಾಡಿಯ ಫಸ್ಟ್ಗ ಒಂಜಿ ಆನಿಯನ್ ಮೀಡಿಯಂ ಸೈಜ್ ಕಟ್ ಮಾಡ್ತಿದ್ದು ಫ್ರೈ ಮಾಡಿ ಪಿರ ಇಂದೊಂಜ ಇನ್ನೊಂದು ಮಲ್ಲ ಇಂದೊಂಜಿ ಆನಿಯನ್ ಬೊಕ್ಕ ಗಾರ್ಲಿಕ್ ಬೊಕ್ಕ ಇಂದು ಏನೇ ಗ್ರೀನ್ ಚಿಲ್ಲಿ ಪಿರ ಪಾಡ್ದು ಒಂಜಿ ಟೊಮೊಟೊ ಮೀಡಿಯಂ ಸೈಜ್ ಒಂದು ನಮ್ಮ ಎತ್ತು ಬಂತು ಅದು ಆಯ್ತು ಅಂದಾಜಿಗೆ ನಿಖಲ ಅಂದಾಜಿಗೆ ತಕ್ಕ ಮಲ್ಪುನ ಒಂಜಿ ಟೊಮೆಟೊ ಜೊತೆ ಒಂಜಿ ಟೊಮೊಟೊ ಜೊತೆ ಓಕೆ ಹಿಡ್ದು ಬೊಕ್ಕ ಪುಳಿತ ನೀರು ಒಂದು ಪುಳಿತ ನೀರು ನೆಕ್ಸ್ಟ್ ಉಪ್ಪು ಪಾಡೋಡು ನಮಕ್ ಏತ್ ಬೋಡಾತ್ ಒಂದು ಟರ್ಮರಿಕ್ ಪೌಡರ್ ಬೊಕ್ಕ ನೆಕ್ಸ್ಟ್ ಟರ್ಮರಿಕ್ ಪೌಡರ್ ಉಪ್ಪು ಮಂಜಲ್ದ ಪೊಡಿ ಬೊಕ್ಕ ಆಲ್ರೆಡಿ ತೂಯರ್ ನಿಕಲ್ ಈರುಳ್ಳಿ ಪೂರ ಪಾಡ್ದೇರ ಆಯ್ತು ಬೊಕ್ಕ ಒಂಜಿ ಅರ್ಧ ಕಪ್ದಾತ ನೀರು ಪಾಡ್ದು ನಾನು ಬೇಯರೆ ಬಿಟ್ರೆ ಎಣ್ಣೆ ಫ್ರೈ ಮಾಡ್ತಾರೆ ಬೊಕ್ಕ ನಮ್ಮ ಮಸಾಲ ಚಿಲ್ಲಿ ಪೌಡರ್ ಪೂರ ಪಾಡ್ದಿಂಚ ಡ್ರೈ ಪಂಡ ಪೀಸ್ ಪೂರ ಪುಡಿ ಪುಡಿ ಆಗ್ತದೆ ಹೆಸರು ಪೂರ ಪುಡ ಪೂಜಿ ಒಂದು ಏಲಕ್ಕಿ ಒಂದು ಆಣ ಎಂದು ತೂವರೆ ಮಾತ್ರ ಚಿಕನ್ ಚಿಕನ್ ಪೀಸ್ ಸೇಮ್ ಹಣ್ಣು ಮಾತ್ರ ಗೊತ್ತಿಪ್ಕೊಂಡು ಹಳ್ಳಿ ಊರ್ದಲ್ಲಿ ಪೂರ ಮಸ್ತ್ ಹೆಂಗಾತು ತಿಂದು ಗೊತ್ತಿಜ್ಜಿ ಎನ್ನ ಮಮ್ಮಿ ಗೊತ್ತುಂಡು ಬೊಕ್ಕ ಅಮ್ಮನಕ್ಲೆ ಪೂರ ಗೊತ್ತುಂಡು ಸಾಗರ್ ತಿನ್ಪುಜೇರಿ ಇಂದು ಫಿಶ್ ಬರೆಗೆ ಇಷ್ಟ ಮಸಾಲ ಪೂರ ತಂದು ಮುಂಚೆನೆ ತಿನ್ಪಿನಲ್ಲ ತಿನ್ನೋಲಿ ಇಂಚನೆ ತಿನ್ಪಿನೊಂಡೆಲ್ಲ ತಿನ್ನೋಲಿ ಪುಳಿ ಮುಂಚೆಲ್ಲ ಕಾಪುಂಡಾತೆ ಮುಂಚೆ ನೆಕ್ಸ್ಟ್ ತಾರೆ ಪಾಡು ನಮಕ್ ಬೋಡಿತ್ತಲ್ಲ ಎಂಕ್ಲೆಗ್ ತಾರಾಯಿ ಪಾಡ್ದು ಇಷ್ಟ ಆಪುಂಡವು ಸುಕ್ಕಲ ಕಾಪುಂಡು ತಿನ್ರ ಚಿಕನ್ ಸುಕ್ಕಲಕ ತಾರೆ ಮಿನಿಮಮ್ ಎತ್ ಬೋಡು ನಮಕ್ ಬೋಡಿತ್ತಲ್ಲ ಮಸ್ತಲ ಪಾಡು ಒಂದು 5 ನಿಮಿಷ ಆಂಡ್ ನಾನು ಒಂದು 5 ನಿಮಿಷ ದೀಪಿನಿ ಬೊಕ್ಕ ರೆಡಿ ಅಮ್ಮನ ಮೀನ್ದ ಸುಕ್ಕಾಂಡ್ ಇತ್ತ ಬಂಗುಡೆ ಫ್ರೈ ಮಂತೊಂದುಲ್ಲ ಏನು ನಮ್ಮ ತೊರಕೆ ಸುಕ್ಕ ರೆಡಿ ಅಂಡ್ ಬೊಕ್ಕ ಇಂದು ಎನ್ನ ಸ್ಪೆಷಲ್ ಬಂಗುಡೆ ಫ್ರೈ ಬೊಕ್ಕ ಇಂದು ದಾಲ್ ಅವಲ ಎನ್ನ ಸ್ಪೆಷಲ್ ಅಂಚ ಫ್ರೈಡೇದ ಎಂಗ್ಲ ಫಿಶ್ ತಾಲಿ ಸಾಯ್ ಗೊಂಜಿ ನೀವು ಟಾಯ್ ಬತ್ತನಿ ನಿಪಿರ ಏನು ಕೊರ್ಪಿನ ಈಗ ಅವನಿಗೆ ಎದ್ದು ಬೇಕು ದಾದಿ ಫಿಶ್ ಮಂತೊಂದುಲ್ಲೇರ್ ಸಾಯ್ ಯಮ್ಮಿ ಬಲೆ ಅಮ್ಮ ಮಕ್ಕನ್ ಅಮ್ಮ ಮಗ ಫಿಶ್ ಕನಕ ಬಲೆ ಎಕ್ಸಸೈಸ್ Exercise, push up. 1, 2, 3. Exercise.
ಬಾ